ಏನೋ ಒಂಜಿ ದೋಸ್ತಿ ತಿಕ್ಕೇರು ಇನ್ನು ನಿಕ್ಲಿಗೆ ಪೂರಕ್ಕೆ ನಿಗ್ಲೇಷನ್ ಮಾಡ್ತದೆ ಆರು ಬಂದೆರಡು ಬಾರಿ ಮಲ್ಲ ಬೇರೆದಾರು ಅಯೋಧ್ಯೆ ಜಾಪರ್ನಾಗ ಹೆಂಗೆ ತಿಕ್ಕೇರು ಎಂಡ ಬಂದರು ಶೆಟ್ರ ಯಾನ್ ಬಾರಿ ಮಲ್ಲ ಮಿಸ್ಟೇಕ್ ಮಲ್ತೆ ಎನ್ನ ಬಡಿದ ಬಂಡಲ್ಲ ಎರಡು ಮೂರು ಜೋಕ್ಲು ಉಪ್ಪಾಡು ಬಂದು ಮಲ್ಲಜ್ಜಿ ಒಂಜೆ ಯಾವ ತಾಂಕ್ಯಾರ ಕಷ್ಟ ಆತ ಬಂದು ಆ ಟೈಮ್ ಬಂಡೆ ಅಂಡ ಇನ್ನೇನು ನಮಗೆ ಮೊಲ್ಲ ಕೆಲಸ ತಿಕ್ಕಿನ ಅಮೇರಿಕಡುಲ್ಲೆ ಎಂಗ್ಲೆ ತೂಪಿನ ಗತ್ತಿಜ್ಜಿ ಅಂಗಡಿ ಮಾರಿಯ ಎಂಗೇರು ತೂಪಿನೇ ಗತ್ತಿಜ್ಜಿ ಒಂದು ಒಂಜಿ ಘಟನೆ ಪಂಡ ತೂಲೆ ಎಂಗ್ಲು ಎಂಗ್ಲ ಸ್ವಾರ್ಥ ಒಂಜಿ ಜೋಕ್ಲಿ ಯಾವುದೇ ಉಂಟು ಅಣ್ಣ ನಿಜವಾದ ಮಲ್ಲ ಒಂದು ಪೋನಗ ನಂಗೆ ನಮ್ಮ ಅವಿನೇನು ಕುಡೊಂಜಿ ಘಟನೆ ಬಂದಿರಾರು ಅವಲ ನಿಕುಲು ಆಲೋಚನೆ ಮಲ್ಪೆ ನಾ ರೆಡ್ ಜೋಕುಲು ಎಂಗ್ಲ ಸ್ಟೂಡೆಂಟ್ ಆಗಿದ್ದಾರೆ ಬಾರಿಮಲ್ಲ ಇಂಜಿನಿಯರ್ ಅದು ಬಾರಿಮಲ್ಲ ಇಂಜಿನಿಯರ್ ಆರು ಪಂಡೇರು ಶೆಟ್ರ ಯಾನ್ ಬಾರಿಮಲ್ಲ ಇಂಜಿನಿಯರ್ ಎನ್ನ ರಡ್ಡಾನ್ ಜೋಕ್ಲವ್ರಿ ಜರ್ಮನ್ಡುಲ್ಲವ್ರಿ ಅಮೇರಿಕಡುಲ್ಲೆ ಮಗಳನ್ನ ಬಾಂಬೆ ಮದ್ಮೆ ಹೋಗಲ್ತು ಬಾರಿಮಲ್ಲ ಹೆಮ್ಮೆಡಿತ್ತೆ ಪೂರ ಏನು ಡಮ್ ಡಮ್ ಮಲ್ತಂತೆ ಎನ್ನ ಮಗಳನ್ನ ಮದ್ಮೆ ಮಸ್ತ್ ಖರ್ಚು ಮಲ್ತೆ ಅಂಡ ಯಾನು ಬಾರಿಮಲ್ಲ ಮಿಸ್ಟೇಕ್ ಮಲ್ತೆ ಎನ್ನ ಬುಡದಿಗೆ ನೆನಪಿನ ಕಾಯಿಲೆ ಜೈದಿನ ಅವಳು ಅಲ್ಲಿ ನೀರು ಪೂರ್ಪಿನ ಗತ್ತಿಜ್ಜಿ ಕಾಂಡೆ ಊರ್ತಿ ಅಟಿಲ್ ಮಲ್ತೆ ದೀದು ಬೋಪಾಲ್ ಬಕ್ಕ ಎಂಗಾಲೆ ನೀರು ಯಾನ್ ಕೊರುಂದಿರಿತ್ತೆ ಬಾಕಿ ಕೀ ಬಾರ್ದು ಬೈದು ಏರ್ಲೆಚ್ಚಿ ಮೂಜಿ ಜೋಕುಲು ಬಾರಿ ಮಲ್ಲ ಯಾನ್ ಇಂಜಿನಿಯರ್ ಬೋಡ್ತಿನ ದೊಡ್ಡ ದಾದ ಬೈದಿನ ಎನ್ನ ಒಂಜಿ ಬಾಲೆನ್ ಯಾನು ಮೂಲು ಒಂಜಿ ಎಲ್ಲಿಯ ದಾದಾನ ಎಜುಕೇಶನ್ ಕೊರ್ದು ಆ ಮೂಲಿತದೆ ನೀನು ನೀರಲ್ಲ ಕೊರ್ರೆ ಗತ್ತಿತ್ತೇನತ್ತೆ ಆರು ಪಂಡದ 15 ದಿನ ಒಟ್ಟು ಪುಂಜಿ ತೀರ್ಕೊಂಡು ನೀನೇನು ದಾಯ ಉಲ್ಲೇಖ ಮಲ್ತೆ ಬಂಡ ನಿಗಳು ಮಾತ ನನ್ನ ಜೋಕ್ಲಾನಗ ಎಂಗ್ಲು ಒಂಜಿ ಜೋಕುಲು ಯಾವ ಪನ್ಪ ಆ ನಿಜವಾದ ಒಂದು ಆ ಕಾನ್ಸೆಪ್ಟ್ ತಪ್ಪು ಎಂಗ್ಲೆಗಳ ಬಾಲೆ ಒತ್ತಿಯೇ ಅಂಡ ನಿಜವಾದ ತಪ್ಪು ಒಂಜಿ ಲೆಕ್ಕತ್ತು ಎಂಗ್ಲೆಗ ಅಪ್ಪಾಗ ಸಂಖ್ಯೆರ ಕಷ್ಟ ಆಪುನಂಡೆ ಎನ್ನಪ್ಪ ಐನು ಜೋಕುಲು ಇತ್ತದ ಲೆಕ್ಕ ನಿಕ್ಲೆ ಕ್ಯಾರಿ ಅದು ಒಂಜಿ ತಿಂಗಳು ಆನಗರೆ ಡಾಕ್ಟರ್ ಡೆಪ್ಪೋಪಾರು ಡೆಲಿವರಿ ಆ ನೆಟ್ಟಲ್ಲ ನಿಕ್ಲೆ ಮಾತ್ರ ಕೊರ್ದು ಬಾಲೆಗೆ ಶುಗರ್ ಬರ್ಪೆ ಲೆಕ್ಕ ಹಾಪುಂಡು ಒಂದು ಬೋಂಡ 16 ತತ್ತುಲೆ ಎನ್ನಪ್ಪೆ ಐನು ಜೋಕ್ಲೆ ನಾನು 4 ಪುಣ್ಯ ನಾನು ಉರಿಯಾನಿ ವಾ ಡಾಕ್ಟರ್ಲೆ